ಮಾತ್ರೆಗಳ ನಮಸ್ಕಾರ. ಜೋಡಿ ಬಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನಮ್ಮ ಮದುವೆದ ವರ್ಷಕ್ಕೆ ಫ್ರೇಮ್ ಕೊರಪೆ ಬಂತೀರಿ. ಫ್ರೇಮ್ ಕಲೆಕ್ಟ್ ಮನ್ಪೆರೆ ಪೋಂದಿಲ್ಲ. ನಮ್ಮ ರೂಪಾ ಹೋಟೆಲ್ ರೋಡ್ ಉಂಟು, ನಮ್ಮ ಹಂಪನ್ ಕಟ್ಟೆಡ್ ಮ್ಯಾಂಡೋ ಶೋರೂಮ್ ಉಂಟು, ಕಾರ್ದ ಶೋರೂಮು ಐಟು ಪುನಾರು ಅಕ್ಕಲು ಫ್ರೇಮ್ ವರ್ಕ್ ರೀಸೆಂಟ್ ಅದು ಸ್ಟಾರ್ಟ್ ಮಂದಿನಿಗೆ ಅಂಚಾದು ನಮ್ಮ ಒಂಜಿ ಮದುವೆದ ವರ್ಷದ ಪಕ್ಕದ ಒಂಜಿ ಫ್ರೇಮ್ ವರ್ಕ್ ಮಂದಿರಿಗೆ ಗಿಫ್ಟ್ ಅದು ಅಂಚ ಮನೆ ಕಾಲ್ ಮತ್ತಿದ್ದೀರಿ ಅಂಚಾದು ನಂಗೆ ಕಲೆಕ್ಟ್ ಮನ್ಪೆರ ಪೋಂದಿಲ್ಲ ತುಕ ಹೋದು ತೂದು ಬರ್ಗ ಇಡೀ ರೀಚ್ ಆಯ್ಯಾನ ಮ್ಯಾಂಡೋ ಶೋರೂಮ್ಗು. ಮೇರೆ ಸೂರಜ್ ಬಂಡದು ಶ್ರಾವ್ಯಾರ್ನ ಹಸ್ಬೆಂಡ್ ಅಲ್ಲೇ ಫ್ರೇಮ್ ವರ್ಕ್ ಪೂರ ಗಿಫ್ಟ್ ಪ್ಯಾಕ್ ಮಂತು ರೆಡಿ ಪತ್ತೊಂದು ಕೊರ್ರೆ ಅಂಚಾದು ಮೇರ್ನ ಕೈಡ್ದು ಮುಲ್ಪೇನು ಕಲೆಕ್ಟ್ ಮಂತೆ ಆರು ಶ್ರಾವ್ಯಾರು ಬೇತೆ ಕಡೆ ವರ್ಕ್ ಮಂತೊಂದುಪ್ಪುನು ಅಂಚಾದು ಮೇರ್ ಕೊರಿಯರ್ ಅಂಚನೆ ಶೋರೂಮ್ದಲ್ಲ ಒಂಜಿ ವಿಸಿಟ್ ಕೊರೆ ಬಂಡೇರು ಅಂಚ ಮಾತೆಲ್ಲ ಬತ್ತೀರಿ ಅಲ್ಪ ಮಾತೆರೆಗ್ಲ ಪರಿಚಯ ತಿಕ್ಕಂಡು ನಮ್ಮ ಅಂಚಾದು ಖುಷಿ ಆಂಡು ಬೊಕ್ಕ ಎನ್ನ ಅಕ್ಕಲ ಇತ್ತೀರ ಅವಳು ಎಂಕ್ ಅರೆಂತು നല്ല ಖುಷಿ ಆಂಡು ಎನ್ನ ಸ್ಕೂಲ್ ಮೇಟಾರು ಎನ್ನ ಸೀನಿಯರ್ ಅಂಚಾದು ಮಸ್ತ್ ಸಮಯದ ಬೊಕ್ಕ ತಿಕ್ಕಿನರಿಗೆ ಮಸ್ತ್ ಎಡ್ಡೆ ರೀತಿಡ್ ಎದ್ಕೊಂಡೇರು ಐತೆ ಫೀಡ್ಬ್ಯಾಕ್ ಏನಿಕ್ಲೆ ಬೊಕ್ಕ ಪನ್ಪೆ ನೆಕ್ಸ್ಟ್ದ ಕ್ಲಿಪ್ಪುಡು ಶೋರೂಮ್ದಲ್ಲ ಒಂಜಿ ಬಾರಿ ಒಂಜಿ ಖುಷಿತ ಫೀಲ್ ಆಂಡು ಹೊಸತ್ ಕಾರ್ ದೆಪ್ಪೆರೆ ಪೋನಾಗ ಒಂಜಿ ಎಂಚ ಫೀಲ್ ಆಪುಂಡು ಅಂಚನೆ ಐಕ್ ತಕ್ಕ ಹೊಸ ಮಾಡೆಲ್ ಕಾರ್ಲ ಬತ್ತಿತ್ತನು ಸ್ವಿಫ್ಟ್ದ ಅವೆಲ್ಲ ತೂಪಾಯರೆ ಬೆತ್ತಂಪೇರು ಹೊಸ ಗಾಡಿ ಅಂತೂ ಮಸ್ತ್ ಲಾಕಿತ್ತನು ಸ್ವಿಫ್ಟ್ ಬಾರಿ ಶೋಕಾಂಡು ಖುಷಿ ಆಂಡು ತೂದು ಹೊರ ದೆತೊನ್ಗ ಅನ್ನೆ ಆಂಡು ದೆತೊನ್ಲಕ ಹೆಚ್ಚಿ ಐಟ್ ಇಂದು ಮಾಡಲ್ಲು ಕುಡೊಂಜಿ ಮಾಡಲ್ಲು ಗೊತ್ತಿಜ್ಜಿ ಆಜಿ ಏರ್ ಬ್ಯಾಗ್ ಉಂಡಿಗೆ ಅಂತೂ ಸೇಫ್ಟಿಗ್ದೆಲ್ಲ ತೊಂದರೆ ಇಜ್ಜಿ ಸೂಪರ್ ಗಾಡಿ. ಶೋರೂಮ್ ಹಿಡ್ದು ಬರ್ತದೆ ಬೇತೆ ಕೆಲವು ಚಿಲ್ಲರೆ ಬೇಲೆ ಬರುತ್ತಾನೆ, ಕೆಲವು ಐಟಮ್ ಆಯಿರುತ್ತಾನೆ ಅಂಚ ಅವು ಪೂರ ಮುಗಿತಾನೆ. ಬೊಕ ಮಂಗಳದೇವದ ಇಲ್ಲಾಗ್ಲ ಪೋಯಿರುತ್ತಾನೆ ಅಲ್ಲೊಂದು ಎಂಗ್ಲ ಗೀಝರ್ದ ಹುಕ್ಕೊಂಜಿ ಬಾಕಿ ಅದಿತ್ತು ನಾವು ಏಪನೇ ಕನೋಡಿತ್ತಾನೆ ನನ್ನ ಮರಿಯಲಾಗಿ ಬೆಚ್ಚ ನೀರೇ ಆಡ್ತು ಅಂಚ ಅದು ಗೀಝರ್ ಒಂಜಿ ಫಿಟ್ಟಾರೆ ಬಾಕಿ ಇತ್ತಾನೆ ಅಂಚ ಹುಕ್ಕು ಬೇತೆ ಬಣ್ಣ ಅವು ಬೇತೆ ಓಲ್ಲ ಶಾಪ್ ತಿಕ್ಕುಜಿ ಅವು ಬಣ್ಣ ಮನ್ಪದಿ ನಾವು ಉಕ್ಕು ದೇ ಬಣ್ಣ ವೆಯ್ಟ್ ಉಪ್ಪುನದ ಗೀಝರ್ದ ನೀರು ಉಪ್ಪುನಾಗ ಅದಕ್ಕೋಸ್ಕರ ಒಂಚೂರು ಗಟ್ಟಿ ಬೋಡ ಅಂಚಾದು ಇತ್ತೆ ಕಾರ್ ಸ್ಟ್ರೀಟ್ ರೋಡ್ ಇತ್ತೆ ಒಂಜಿ ಕಾರ್ ಸ್ಟ್ರೀಟ್ ಓಮಸತ್ತದ ತೊಂದರೆ ಬತ್ತಿತ್ತೆ ಅಂಚಾದ ಬೋಡ ಪುಂಡು ದೇ ಬಣ್ಣ ಇನ್ನು ಎಟ್ಟಿದ ಕಜಿಪು ಬಿಟ್ಟಿಗೆ ಆಯ್ಜಿ ಚೂರು ಬಂಜಿ ಕೆಲವರಿಗೆ ಆಪುಜಿ, ಕೆಲವು ಎಟ್ಟಿ ಆಪುಜಿ ಜಂಜಿ ಆಪುಜಿ ಅಂಚಾದು ಅದರ ಟ್ರೈ ಮಂತೀನಿ ಆಪುಣ ತೂಕ ನಾನು ಆಯ್ಜಿ ಅಂಚದಿತ್ತೆ ಅಂಚಿ ತೂಕ ಓಮಸತ್ವ ಪಡ್ದು ಕಮ್ಮಿ ಆಪುಣ ಅಂತೂಡು ನಾನಿತ್ತು ಇಲ್ಲಗೆ ಬೋಡು ದೇಪಂಡ ಐಟಮ್ ಪೂರ ಅದೇ ನಾನು ಎಕಡೆ ಬೈದೆ ಕುಡ್ಲಗ್ ಅವರ ಉಲ ಎಂಟ್ರಿ ಬೊಕ್ಕ ಟ್ರಾಫಿಕ್ ಅಂಚಿ ಇಂಚಿ ಪೋದ ನಂಗೆ ಟೈಮ್ ಪೋಯಿ ನನಗೆ ಗೊತ್ತಾಪುಜಿ ನಾನಿತ್ತೆ ಓಡಿತ್ತೆ ಬರ್ಸಲ ಮುಗಾಲ್ಬಾರ್ದನು ರಪ್ಪ ಇಲ್ಲಗೆ ಬೋಡು ಅವಳು ಶೋರೂಮುಡು ಮಸ್ತ್ ಎಡ್ಡೆ ರೀತಿ ಎದ್ಕೊಂಡೇರಿ ಮಸ್ತ್ ಖುಷಿ ಆಂಡು ಮಾತೆಲ್ಲ ಏನು ವೀಡಿಯೋಡು ಪಾಡ್ದೆ ಮತ್ತು ಎಡ್ಡೆ ರೀತಿ ಟ್ರೀಟ್ ಮಂತೇರಿ ಕಾಫಿ ಬರೋರಿ ಬಾರಿ ಖುಷಿ ಆಂಡು ಒಂಜಿ ರಿಫ್ರೆಶ್ಮೆಂಟ್ ಆಂಡು ಬೊಕ್ಕ ಒಂಜಿ ಅವು ಫ್ರೇಮ್ದ ಏನು ಇಲ್ಲಗೆ ಪೋದೆ ಬೊಕ್ಕ ಅವೇನು ನಿಕ್ಲಿಗೆ ತುಜ್ಪಾವೆ ಇಂಚ ಮಂದಿರ ಎಂಕ್ಲ ಗೊತ್ತಿಜ್ಜಿ ಐಡಿಯಾ ಇಜ್ಜಿ ತೂವಡತೆ ತೂಕ ಅದು ಒಂಜಿ ಎಂಕ್ಲೆಗ್ ಒಂಜಿ ಫ್ರೇಮ್ ಗಿಫ್ಟ್ ಯಾನಡೆ ಕಲೆಕ್ಟ್ ಮಂತದೆ ಮ್ಯಾಂಡೋ ಶೋರೂಮ್ ಅಂಚ ಅಲ್ಪ ಸೂರಜ್ ಪನ್ಪಿನಾರು ಎಂಕ್ ಕೊರ್ನಿ ಫ್ರೇಮ್ ನಾಂಡ ಮಂದಿನ ನೆತ್ತ ಡಿಸೈನ್ ಮಂದಿನಾರು ಅರ್ನ ವೈಫ್ ಶ್ರಾವ್ಯ ಬಂಡದು ಅಕ್ಕಲ್ನ ಸುಶ್ರಾವ್ಯ ಗಿಫ್ಟೋಗ್ರಾಮ್ ಅದು ಇನ್ಸ್ಟಾ ಪೇಜ್ಲ ಉಂಡು ಅಂಚ ಅದಕ್ಕಲು ಎತ್ತ ಲವ್ ಸ್ಟೋರಿದ ಫ್ರೇಮ್ ಅದು ಪಡು ನ್ಯೂ ಬಾರ್ನ್ ಬೇಬಿ ಫ್ರೇಮ್ ಅದು ಪಡು ಬೇತೆ ಬೇತೆ ರೀತಿಯ ಫ್ರೇಮ್ ಪೂರ ಮನ್ಪೇರು ಅಂಚದ ಎಂಕ್ ಖುಷಿಯಿಂದ ಅದ ಬಣ್ಣ ನಾನು ಎಂಕಲ ಮ್ಯಾರೇಜ್ ಆನಿವರ್ಸರಿ ರೀಸೆಂಟ್ ಅದಾಂಡು May 19th ಅಂಚ ಅದು ಎಂಕ್ಲಿಗೆ ಲಾಸ್ಟ್ ಟೈಮ್ ಒಕ್ಕಲೋರ ದುಬೈ ಮಾರ್ಕೆಟ್ ಅವರ ತೆಗೆದಿತ್ತೆ ಎಂಕ್ ಪರಿಚಯ ಇದ್ದಾಂಡು ದುಬೈ ಮಾರ್ಕೆಟ್ ಅವರ ಎಂಕಲು ಎಂಚನೆ ತಲೆ ಮುದ್ದೆ ತಂಡ್ರವನ್ನ ತೆಗೆದಿತ್ತೆ ಅಲ್ಪ ಬತ್ತದ ಪಾತಿರಿ ಅಕ್ಲು ಅವಳು ಇತ್ತೇರಿ ಅಂಚ ಅಕ್ಲು ನಮ್ಮ ಸಬ್ಸ್ಕ್ರೈಬರ್ಸ್ಗೆ ಅಕ್ಲು ನಮ್ಮ ವೀಡಿಯೋಸ್ ಪೂರ ತೊಗೊಂಡು ಪೇರಿಗೆ ಅಂಚ ಅದು ಮಸ್ತ್ ಪಂಡೇರು ನಮ್ಮ ಬಗ್ಗೆ ನಿಕ್ಲ ಶೋ ಮಾತ್ರ ತಗೊಂಡಿತ್ತ ಅಂಚ ಮಸ್ತ್ ಖುಷಿ ಆಗ್ಬೋದು ಆನಿದೆಲ್ಲ ಬಂದಿದ್ದಾನೆ ಫ್ರೇಮ್ದ ಬಗ್ಗೆ ಅಂಚ ಬಾಲೆನ್ ಪೂರ ತೂದು ಮುಳ್ಳವರ ಪಾತಿರ್ದು ಬಂದಿತ್ತು ನಾನು ಗೊತ್ತಾನ ನೆನಪು ಅಂಚ ಪಾತಿರ್ದು ಹೋದಾಯ ಬೊಕ್ಕ ಮೊಲೆಗಳ ಗೊತ್ತಿಜ್ಜಿ ದಾದ ಕೊಡ್ತಿರೋದು ಅಂಚ ಫ್ರೇಮ್ ಕೊಡ್ತೀವಿ ಪಂಡ ಅದ್ರದ್ದು ಒಂಜಿ ವಾರ ಆಯ್ತು ಎಂಗ್ಲ ಮ್ಯಾರೇಜ್ ಆನಿವರ್ಸರಿ ಆಯ್ ಬೊಕ್ಕ ಅಕ್ಲು ಇಂಚನೆ ಕಾಲ್ ಮಂತದ್ದು ಬಂಡೇರು ಇಂಚೆ ಎಂಕ್ಲು ನಿಕ್ಲೆಗೋಸ್ಕರ ಗಿಫ್ಟ್ ಬಂದ ಲಾಸ್ಟ್ ಟೈಮ್ ನಿಕ್ಲೆಗೆ ಅವು ತೆಗೆದಿತ್ತದ ದುಬೈ ಮಾರ್ಕೆಟ್ ಬಂಡೇರು ಅಂಚ ಅದು ಗೊತ್ತಾನೆ ಎಂಗೆ ಇருந்து ಗಿಫ್ಟ್ ಪಂಡ ಫ್ರೇಮ್ ವರ್ಕ್ ಮಂದ ಅಂಚ ಖುಷಿ ಆಂಡ್ ಮಸ್ತ್ ದೇ ಬಣ್ಣ ನನ್ನ ಅಕ್ಲು ಮೋಕಿದಿದ್ದು ಬಂದಿರು ಬಣ್ಣಗ ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಗ್ ಯಾನೆ ಕಲೆಕ್ಟ್ ಮನ್ಪೇರೆ ಬರ್ಪೆ ಅಂತ ಬಂಡೆ ಅಂಚ ಅರ್ನ ಮ್ಯಾಂಡೋ ಶೋರೂಮುಲು ನಮ್ಮ ಹಂಪನ್ ಕಟ್ಟೆ ಮ್ಯಾಂಡೋ ಶೋರೂಮ್ ಉಂಡಾರ ಹೆಚ್ಚಾರು ನನ್ನ ಹಸ್ಬೆಂಡ್ ಸೂರಜ್ ಬಂಡದು ಅರ್ನಾಡೆ ಪೋದೆ ಏನು ಕಲೆಕ್ಟ್ ಬಂದು ಬರ್ತೀನಿ ಅಲ್ತದೆ ಬರ್ತೀನಿ ಅಂಚ ಅದು ಇಂಚಿನ ತೂಕ ನಿಕ್ಲೆಂದ್ರೆ ಏನಿಗೆ ನಾನು ಅಲ್ಪ ಓಪನ್ ಮಂದಿಜ್ಜಿ ದಾದ ಅಂಚ ಅದು ಫ್ರೇಮ್ ಇಂಚೊಂದು ಒಂದು ತೂಕ ಅಂದ್ರೆ
ತಗೊಂಬರ್ತೀನಿ ಬಿಟ್ಟಿನೊಟ್ಟಿಗೆನೆ ಸಮ್ಮ ಕಡೆ ಓಪನ್ ಮಾಡ್ತಿಲ್ಲ. ಎಂದೇ ಅಮಸಾರ ತೆಚ್ಚು ನಾನು ಫ್ಯಾನ್ ಜಾಗ ಫುಲ್ ರಾಜಿ ಶೆಕೆ ಇತ್ತು ಅಂಚಾದ ಅಂಚ ಸುಶ್ರಾವ್ಯ ಗಿಫ್ಟೋಗ್ರಾಮ್ ಮೂರು ಟಿಕ್ಕೊಂಡು ನಿಂದು ಸುಶ್ರಾವ್ಯ ಗಿಫ್ಟೋಗ್ರಾಮ್ ಬಂದು ಇನ್ಸ್ಟಾ ಪೇಜ್ ಸುಶ್ರಾವ್ಯ ಗಿಫ್ಟೋಗ್ರಾಮ್ ಬಂದು ಐಕ್ ಪೋತ್ಲ ನಿಕ್ಲಾಗ ಕಾಂಟ್ಯಾಕ್ಟ್ ಮನ್ಕೊಲಿ ನಿಕ್ಲೆಗ್ಲ ಬೆತ್ತದ ಫ್ರೇಮ್ ಬೋಡಿದ ಮಂತ್ ಕೊಡ್ಪೇರಿಗೆ ಸೂಪರ್ ಎಸ್ ಅಂದೆ ತುಲೆ ಫೈನಲಿ ಎಂಕಲು ಓಪನ್ ಮಂತ ಬಾರಿ ಶೋಕುಂಡು ಫ್ರೇಮ್ ಮಸ್ತ್ ಖುಷಿ ಅನ್ತುದು ಫೋಟೋಸ್ ಹಾಕಲು ಮೋಸ್ಟ್ಲಿ ಇನ್ಸ್ಟಾ ಪೇಜ್ ಕಲೆಕ್ಟ್ ಬಂದಿರ್ತದೆ ನಾನು ಏನಂತ ಮಕ್ಕಳು ಫೋಟೋ ಪಾಡ್ದು ಉಪ್ಪೇದಿದ್ದು ಎಂಗಳ ಇನ್ಸ್ಟಾಗ್ರಾಮ್ ಪೇಜ್ ಕಲೆಕ್ಟ್ ಬಂದಿರು ರೀಸೆಂಟ್ ಅದು ಅಪ್ಲೋಡ್ ಬಂದಿರ್ತಾರೆ ಕೆಲವು ಫೋಟೋಸ್ ಆಕ್ಚುಲಿ ಎರಡು ವಿಡಿಯೋದ ಅವನ್ ಸ್ಕ್ರೀನ್ ಶಾಟ್ ತೆಗೆದಿತ್ತು ಒಂದುಲ ರೀಸೆಂಟ್ ಅದು ಮುಂಚೆ ರೀಸೆಂಟ್ ಒಂದು ಯಾನ್ ಬಾಲ್ಯದ ಅವಳ ವಿಡಿಯೋ ಸುರುತಂದ ಅವಳ ವಿಡಿಯೋ ಹಿಡಿತದೆ ಅಂಚ ಅದು ಮಸ್ತ್ ಖುಷಿ ಆಂಡ್ ಬಾರಿ ಪೊರ್ಲುಡು ಮಂದಿರು ಫ್ರೇಮ್ ನಿಕ್ಲೆಗ್ಲದ ಅದನ್ನ ಫ್ರೇಮ್ ವರ್ಕ್ ಇತ್ತು ನಾನು ಕಾಂಟ್ಯಾಕ್ಟ್ ಮಾಡ್ಪ್ಲೆ ಅಕ್ಲ ಇನ್ಸ್ಟಾ ಪೇಜ್ ಸುಶ್ರಾವ್ಯ ಗಿಫ್ಟೋಗ್ರಾಮ್ ಕೆಲವು ಡೀಟೇಲ್ಸ್ ಕೂರಂಡು ನಿಕ್ಲೆಗ್ ನೆತ್ತ ಸ್ಕ್ರೀನ್ ಶಾಟ್ ಏನು ನೆತ್ತ ಫೋಟೋ ಪಾರ್ದು ಪ್ಯಾನ್ ಎನ್ನ ವಿಡಿಯೋ ಲಾಸ್ಟ್ಗೆ ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ಸೂರಜ್ ಭಾಯ್ ಅಂಚಿನ ಶ್ರಾವ್ಯಸಿಸ್ ನಿಕ್ಲೆಗ್ ಮಸ್ತ್ ಥ್ಯಾಂಕ್ ಯು ನಿಕ್ಲೆಗ್ ಮಸ್ತ್ ಖುಷಿ ಆಣಿಂತುದು ನನ್ನ ಆತು ಎಡೆಡ್ ರೀತಿ ನಿಕ್ಲೆಗ್ ಆರ್ಡರ್ ಬರಡು ಬಂದು ಈ ಮೂಲಕ ಇಂಕ್ಲು ಪನೊಂದಿಲ್ಲ ಇಂಗ್ಲ ವೀಕ್ಷಕರಂತೂ ಖಂಡಿತವಲ್ಲ ಅಥವಾ ಒಂದು ಬೇರೆ ಯಾರಿಗಾರ ಇಷ್ಟ ಅಂದನ ನಿಕ್ಲೆಗ್ ಕಾಂಟ್ಯಾಕ್ಟ್ ಮನ್ಪೇರಿ ಮಸ್ತ್ ಥ್ಯಾಂಕ್ ಯು ಕೊಡೋರು ಥ್ಯಾಂಕ್ ಯು ಬಂದು ಬೊಕ್ಕ ಏನು ಶೋರೂಮ್ ಫೋನಾಗಲತ್ತೆ ಮಸ್ತ್ ಪುರ್ಲುಡು ಎದುಕೊಂಡಿರಿ ಮಸ್ತ್ ಖುಷಿ ನಿಜವಲ್ಲ ಒಂಜಿ ಸೆಲೆಬ್ರಿಟಿ ಫೀಲ್ ಬರ್ತದೆ ನಿಂಗೆ ಕೊಂಚ ನೀವು ದಾದ ಮಲ್ಲ ಸ್ಟಾರ್ ಕೊಯ್ಲಾಗ ನಾವು ಅಂಚದಲ್ಲತ್ತು ನಮ್ಮ ಇದೇ ಮಟ್ಟದ ಒಂಜಿ ಕಲರ್ ಇದೆ ಅಣ್ಣ ಮಸ್ತ್ ಎಡ್ಡೆ ರೀತಿ ಎದುಕೊಂಡಿರು ಮಸ್ತ್ ಖುಷಿ ಅಂಡು ನಿಕ್ಲ ಪ್ರೀತಿ ಅಭಿಮಾನ ಎಂಗಳ ಮಿತ್ತು ಇಂಚಿನ ಒಪ್ಪಾಡು ಥ್ಯಾಂಕ್ ಯು. ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ನನ್ನ ಮಗಳಿಗೆ ಭಜನೆ ಭಾರಿ ಇಷ್ಟ ಅಂಚ ಅದು ಅಪರೂಪಕರನಾದ್ರು ಪನೊಂದುಪ್ಪುನು ಒಂದು ಮನದಾನಿದ ವ್ಲಾಗ್ ಯಾನ್ ಪಂಡ ಶಿವಮೊಗ್ಗ ಒಂಜಿ ಕಾರ್ಯಕ್ರಮ ಪೋಂದುಲ್ಲೆ ಅಂಚ ಅದು ಐತ ಅಂಚೂರು ವ್ಲಾಗ್ ದೆಸೊಂದುಲ್ಲೆ ಪೋನಾಗ ನಮಕ್ ಪಂಡ ಡೈರೆಕ್ಟ್ ಬಸ್ ತಿಕ್ಕಿದ್ಜಾಂಡ್ ಯಾನಂಚ ಉಡುಪಿಗೆ ಪೋದು ಉಡುಪಿ ಹಿಡ್ದು ಮಿನಿ ಬಸ್ ಐಟ್ ಪೋಂದುಲ್ಲೆ ಕಾಂಡೆ ಬೇಗ ಪಿದಾಡ್ದೆ ಅಂಚದು ವೆದರ್ ಅಂತೂ ಬಾರ್ಲಾಕಿತ್ತು ಬರ್ಸದ ವೆದರ್ ಅಲ್ಪ ಘಾಟ್ ಸೆಕ್ಷನ್ ಫುಲ್ ಮೈನ್ ಸೂಪರ್ ಅವಂತುಂಡು ಅಲ್ಪ ನಡುಟೊಂಜಿ ಚಾಪರ್ರೆ ಅಂತ ಉಂತಾಯಿರಿ ನಾನು ಆಲ್ರೆಡಿ ಸಮ ತಿಂದು ಬತ್ತಿದ್ದೆ ಸೇಫ್ಟಿಗಂದು ಬೊಕ್ಕ ನಡುಟು ಉಂತಾಯ್ತು ಎರಡು ಕಷ್ಟ ಅಂದು ಬೊಕ್ಕ ವಾಶ್ರೂಮ್ ಬರಪೋದು ಸೆಟ್ ಏನಿತ್ತು ಶಿವಮೊಗ್ಗ ರೀಚೆ ಶಿವಮೊಗ್ಗ ಬಸ್ ಸ್ಟ್ಯಾಂಡ್ ಹಿಡ್ದು ಎದುರೇ ಮೂಲೊಂಜಿ ಅಶೋಕ ಡಿಲಕ್ಸ್ ಒಂದು ಬಾರ್ಲಾಗಿದ ಹೋಟೆಲ್ ಉಂಡು ಅಡೆ ಪೋದು ಒಂಜಿ ಕುಡೊಂಚೂರು ಚಾಪರೋಡು ದಯಪಂಡ ಮಧ್ಯಾಹ್ನದ ಕೊಡ್ತು ಕೈತಲ ಅಂದು ಬರ್ತದೆ ಬೋಂಡಾ ಸೂಪ್ ಅವಳೊಂಚೂರು ಫೇಮಸ್ ಅಂಚ ಅದು ಬಾರ್ಲಾಕಿತ್ತು ನಾವೇನು ದೇತೊಂಡೆ ಬೋಂಡಾ ಸೂಪ್ಲ ಮಸಾಲೆ ದೋಸೆ ಚೂರು ತಿಂದು ಅದು ತಿರ್ದು ಅಲ್ಪನೆ ಕೈತಳ್ಳಿ ಪಂಡ ಅಶೋಕ ಡಿಲಾಕ್ಸ್ ಅಲ್ಪ ಇಂಕ್ ರೂಮ್ ತಿಕ್ಕಿಜಿ ಈ ಮೆಟ್ ಅರಸ್ ಲಾಡ್ಜಿಂದ ಒಂಜಿ ರೆಸ್ಟೋರೆಂಟ್ ಇತ್ತು ಅಲ್ಪ ಒಂಜಿ ರೂಮ್ ಬುಕ್ ಮಂತನು ಪಾರ್ಟಿದಾಗ್ಲು ಬುಕ್ ಮಂತಿತ್ತೇರು ಕೆಲವು ಹೆಚ್ಚಿನ ಪ್ರೋಗ್ರಾಮ್ ನಮಗೆ ರೂಮು ಪಾರ್ಟಿದಾಗ್ಲೇ ಬುಕ್ ಮಂತುಪ್ಪೇರು ನಮ್ಮ ದೂರ ಪೋಣಲ್ಲ ಕೆಲವು ಕಡೆ ಇಟ್ಟು ಪಂಡ ಶೋ ತಮಿತ್ತು ಡಿಪೆಂಡ್ ಮಲ ರೂಮ್ ಉಪ್ಪುಂಡು ಮುಲ್ಪ ಇಂದುಲ ತೊಂದರೆ ರೂಮ್ ಎಡ್ಡೆ ಇತ್ತಂಡು ಅದು ತುಲ್ಪಕ್ಕ ಇಂಕುಲ್ ಪಿದಾಡ್ದು ಇಡೆ ಬತ್ತ ರೆಸಾರ್ಟ್ಗೆ ಬಾರಿ ಮಲ್ಲ ರೆಸಾರ್ಟ್ ಶಿವಮೊಗ್ಗಡು ಮಸ್ತ್ ಖುಷಿ ಅಣ್ಣ ತುಲ ಇಂಚ ಮುಂಡು ಫುಲ್ಲು ಚಿಮಿನಿ ಬತ್ತದು ಬಾರ್ಲಾಯ್ಕ ಆತನು ACC ಸಿಮೆಂಟ್ ದಕ್ಲ ಒಂಜಿ ಗೆಟ್ ಟುಗೆದರ್ ಕಾರ್ಯಕ್ರಮ ಕಾರ್ಪೊರೇಟ್ ಶೋ ಅಕ್ಲೊಂಜಿ 15 ದಿನದ ಕಾರ್ಯಕ್ರಮ ಇನ್ನಿತ ದಿನ ಶಿವಮೊಗ್ಗ ನಡೆಯುತ್ತೆ. Also, I would like to invite Mr. Farhan Suri, Area Sales Manager. ನಮ್ಮ ಸಂಸ್ಕೃತಿ ಪ್ರಕಾರನೇ ದೀಪ ಪ್ರಜ್ವಲನ ಪೂರ ಮಂತದ್ದು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಶುರು ಮಂತೇರು ಎಂಗ್ಲ ಕಾರ್ಯಕ್ರಮ ಚೂರು ಲೇಟ್ ಇತ್ತೀನಿ ಎಂಗ್ಲ ಖಾಲಿ 1.5 ಗಂಟೆದ ಸೆಕ್ಷನ್ ಇತ್ತೀನಿ ಐಟ್ ತುಂಬು ಡ್ಯಾನ್ಸ್ ಇತ್ತು ಗೆಟ್ PPT ಪ್ರೆಸೆಂಟೇಷನ್ ಇತ್ತು ಇದು ನಮ್ಮ ಬ್ಯಾಂಗ್ಳೂರ್ದ ಬಾರಿ ಒಂಜಿ ಪುಗರ್ತದ ಟೀಮ್ ಸೈ ರಮೇಶ್ ಸರ್ನ ಸಿಜ್ಲರ್ಸ್ ಡ್ಯಾನ್ಸ್ ಗ್ರೂಪ್ ಅನ್ನೋದು ಬಾರಿ ಒಂಜಿ ಎಡ್ಡೆ ಟೀಮ್ ವೆರೈಟಿ ಡ್ಯಾನ್ಸ್ ಮುಕ್ಕಲು ಬಾರಿ ಪೊರ್ಲು ಬಂದ್ಪೇರು ಬೇತೆ ಬೇತೆ ರೀತಿದ ಡ್ಯಾನ್ಸ್ ಪೂರ ಅಂಚ ಲಾಸ್ಟ್ಗೆ ಮಸ್ತ್ ಗಮ್ಮತ್ತು ಬಂತ ಸಾಂಗ್ ಪೂರ ಮತ್ತು ನಾಲ್ತದು ಪೂರ ಜಾಲಿ ಬಂತ.
ಪ್ರೋಗ್ರಾಮ್ ಪೂರ್ಲುಡ್ ಸಕ್ಸಸ್ ಆಂಡ್ ಆಂಡ ಪ್ರೋಗ್ರಾಮ್ ಆಯ್ವಕ್ಕತುಲೆ ನಮ್ಮ ಮನೆ ಬರ್ತುಲೆ ಮುಲ್ಪ ಶಿವಮೊಗ್ಗ ಬಸ್ ಸ್ಟ್ಯಾಂಡ್ ವೆಯ್ಟ್ ಮಂತೊಂದುಲ್ಲೆ ನಡು ರಾತ್ರಿಡು ಬಸ್ ತಿಕ್ಕುಜಿ ಕೆಲವರ ಅವೇ ಸಮಸ್ಯೆ ಕೆಲವು ಕಡೆ ಇಟ್ಟು ಪೋಯಿನ ಅಲ್ಪ ಪೂರ ಕಡೆ ಇಟ್ಲ ಟೈಮಿಗೆ ಬಸ್ ತಿಕ್ಕುಜಿ ಎಂಕ್ಲೆ ಕಾಂಡೆ ಬರೋಡೆ ಇತ್ತು ಕುಡ್ಲಗ್ ಅಂಚಾದ್ ವೆಯ್ಟ್ ಮಂತೊಂದುಲ್ಲೆ ರಾತ್ರಿ ಅಂಜಿ 1:30 ಆತಂಡೆ ಅಂಚಾದ್ ತುಕ ಬಸ್ ಬರ್ಪುನೊಂದು ಪಂತೇರಿ ಕಾಪುನು ಮುಲ್ಪ ಇಡ್ಲಿದ ಇಲ್ಲೆಲ್ಲ ಕ್ಯಾಂಟೀನ್ ಬೊಕ್ಕ ಆಮ್ಲೆಟ್ದ ಬೆಚ್ಚ ಬೆಚ್ಚ ಅಂಚ ಪೂರ ಉಂಡು ರಾತ್ರಿ ಟ್ರಾವೆಲ್ಡ್ ತಿನ್ನು ನನ್ನ ಕಷ್ಟ ಆಪು ಮೈಕೋಸ್ಕರ ಅಲ್ಪ ಚೂರು ಒಣಸೆ ಮಂತ್ ಬೈದಿನಿ. ಐ ಪ್ರೈವೇಟ್ ಬಸ್ ಸ್ಟ್ಯಾಂಡ್ ಬಸ್ ದಿಕ್ಕಿಜಿ ಬೊಕ ಈಮೆಂಟ್ ಕೂಡ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಬತ್ತೀನಿ ಅಲ್ಪ ಇಂಚಲ KSRTC ಒಂಜಿ ಬತ್ತುಂಡು ಸ್ಲೀಪರ್ ಅದು ತಿರ್ದು ಬಸ್ ಇಟ್ಟು ರಾತ್ರಿ ಜೆತ್ತದು ಕಾಂಡೆ ಕುಡ್ಲಗ್ ರೀಚ್ ಆವೊಂದುಲ್ಲೆ ಕುಡ್ಲದ ಒಂಜಿ ವೆದರ್ ಕೈತಲ ಆನಗ ಒಂಜಿ ತೂನಗನೆ ಒಂಜಿ ಮನಸ್ಸು ಭಯಂಕರ ನೆಮ್ಮದಿ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಎಸ್ ಪೊಯ್ ನನ್ನ ಗಾಡಿ ಮುಲ್ಪದಿದ್ದೆ ಮನೆ ಗಡಿ ಬಿಡಿಟ್ಟು ಎಂಬನ ರಿಕ್ಷಾಡ್ ಬರ್ಮ ಆಯ್ತೀನಿ ಮನೆ ಬಸ್ಗೆ ಲೇಟ್ ಆನಂದು ಬೊಕ್ಕ ಬೈಕ್ ಬತ್ತೀನಿ ಅಂಚ ಓಲ್ ದೀಪನ ನೆನಪಾಯ್ಜಿ ರಪ್ಪ ನೆನಪಾಂಡು ಬೈಕ್ ಮುಲ್ಪ ಅಡೇಗೆ ಉಲಾಯ್ ಮೆಲ್ಲ ಪಾರ್ಕಿಂಗ್ ಪೊಗ್ಗದು ಬೈಕ್ ದೀದು ಸ್ವಿಂಕ ಬತ್ತೀನಿ ಬಣ್ಣ ಡೈರೆಕ್ಟ್ ಬಸ್ಲ ಮಿಸ್ ಆದಿತ್ತು ನಾವು ಅಂಚ ಅದು ಬೊಕ್ಕ ಉಡುಪಿ ಹೋದು ಪೋಯಿ ಮೂರುಂಡು ಗಾಡಿ. ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಸಿಕ್ಕಿನಿ ಬಿಟ್ಟೆ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಏರಿಯವ್ ಏರಿಯವ್ ಅಮ್ಮ ಏರಿಯವ್ ಮದಮ್ಮ ಕಂದಮ್ಮ ದೂರ ಹೋಗ್ತೀನಿ ಬೊಕ್ಕೆಲ್ಲೇ ಅಪ್ಪಳಿ ವಾ ಅಪ್ಪಳಿ ಆಂಡೆ ನಿದ್ರೆ ಅಂಡೆ ಈ ವ್ಲಾಗ್ನು ಇಡೆಗೆ ಎಂಡ್ ಮಂತಂದಿಲ್ಲ ನೆಕ್ಸ್ಟ್ ನನಾತೆಡೆ ವ್ಲಾಗ್ದೊಟ್ಟಿಗೆ ನಿಕ್ಲಿಕ್ಕೆ ತಿಕ್ಕುವ ಅಂಚನೆ ದಯಮಂತದ ಮಾತೆಲ್ಲ ನಮ್ಮ ವೀಡಿಯೋನು ಮಾತೆಲ್ಲ ಶೇರ್ ಮನ್ಪ್ಲೆ ಆಯ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು.